ಹಾಯ್ ಗೈಸ್ ಮತ್ತೆ ಇರ್ಲ ಮಾತಾಡ್ಲೆಂಚಲ್ಲರು ಎಂಕ್ಲ ಒಂಜಿ ಫಂಕ್ಷನ್ ಬರ್ತದೆ ಎಂಕ್ಲ ಮ್ಯಾಮ್ನ ಮದ್ಮೆದ ಫಂಕ್ಷನ್ ಅಂಚ ಒಂದು ವಿಡಿಯೋ ಅನ್ಬೇಕಂದ ಅಂಚ ಲಾಗ್ ಮನ್ಪಕಂದ ಅಂಚ ಬರ್ತನ ಮದ್ಮೆ ಎಂಕ್ಲ ಬನ್ನಾಗ ಲೇಟ್ ಅಂಡ್ ಮದ್ಮೆ ಆತಲ್ಲ ಅಜಿಗ್ ಕೊಡು ಅಂಚ ಮತ್ತು ಫೋಟೋ ಶೂಟ್ ಮಂತ ಹೊಂತೀರ ಅಂಚ ಎಂಕ್ಲ ಸೀರೆ ಅಂಚ ಬರ್ತೇನೆ ಫ್ರೆಂಡ್ಸ್ನಾಗ ಮತ್ತೊಂದಿರ ಕಾಲೇಜ್ದಾಗ್ಲಿ ಮತ್ತೆ ಬರ್ತಿದ್ದೀರು ಮಾತಾಡಿಗ್ಲ ಬಂದಿದ್ದೀರು ಅಂತ ಕೆಲವುದಕ್ಕೆ ಮಾತ್ರ ಬರ್ತದೆ ಕೆಲವುದಾಗ್ಲ ಬರ್ತಿದ್ದೀರು ಅಂಚ ನಾನು ಫುಲ್ ವನಸ್ದ ಅಲ್ಪತ್ತೆ ಮುಲ್ಪದ ಪೂರ ವೀಡಿಯೋ ಮತ್ತೆ ಇದು ಮಾಡ್ಬೆ ಅಂಚ ಗೈಸ್ ಎಂಕ್ಲ ಗುಲ್ಲಾರ ಸೀಟ್ ಇಜ್ಜಂದೆ ಮೂರು ಸ್ಟೆಪ್ ಇಡು ಅಂತ ಅಂತಂದೆ ಮುಲ್ತುಲಿ ಫ್ರೆಂಡ್ಸ್ ತೂಲೆ ಏತ್ ರಶ್ ಉಂಡು ತೂಲೆ ಗೈಸ್ ಏತ್ ರಶ್ ಉಂಡು ಬಂದೆ ಎಂಕಲ ಮೂಲ ಸ್ಟೆಪ್ ಇಂತ ಒಂದ ಸ್ಟೆಪ್ ಇಡ್ಲ ನನ್ನ ರಶ್ ಆಪುಂಡದನ್ನ ಮುಲ್ಪ ಕಾಲಿಂಡು ಬಟ್ ಮೊನ್ನೆ ಪೋಯರ ಮತ್ತೆ ಕಷ್ಟ ಆಪುಂಡದನ್ನ ಏತ್ ಗಂಟೆ ಬತ್ತು ಫೈನಲಿ ಎಂಕ್ಲೇನು ಒಂಜಿ ಸೀಟ್ ತಿಕ್ಕಂಡು ಎಂಕ್ಲೈತೆ ಕುಲೋಂದ ಒಂಜಾಂಡ್ ಎಂಕ್ಲ ಸ್ಟೇಜಿಗೆ ಹೋಗ್ಪನ ಎಂಕ್ಲ ದಾಲ ಗಿಫ್ಟ್ ಮತ್ತೆ ದಾಲ ಮತ್ತೊಂದು ಬತ್ತಿಜ ಅಂಚ ನಾನು ಒಂದ್ಸಲ ಪೋರ್ಡದ್ದಿ ಫೋಟೋಶೂಟ್ ಮತ್ತೆ ಎಂಕ್ಲ ಅದರ ಮನಸ್ಸಿಗೆ ಬಂದಲ್ಲ ಎಂಕ್ಲ ನಾಲ್ಕು ಪಿಂಚಂಡ್ ಎಂಕ್ಲ ಒಂಚ ಕ್ಲಾಸ್ ಕೊರೋದಿಲ್ಲ ಬಟ್ ಎಂಕ್ಲ ಒಂಜಿ ಡ್ರಾಯಿಂಗ್ ಮಾಡ್ತದೆ ಅಂಡ್ ಮ್ಯಾಮ್ ಡ್ರಾಯಿಂಗ್ ಮಾಡ್ತದೆ ಕೊರೋದಿತ್ತ ಬಟ್ ಅವು ಸೋಕಾತಿಜಿ ಪಂಡದು ಕೊರ್ರಾಯ್ಜಿ ಅಂಚ ನೆಕ್ಸ್ಟ್ ಕ್ಲಾಸ್ಗೆ ಬರ್ಕೊಂಡು ಅಂತಿಲ್ಲ ಅಂಚ ಅದು ಎಂಕ್ಲ ಮನಸ್ಸು ಬಿದ್ದಣ್ಣ ತೂಲೆ ಗೈಸ್ ಆಸೆ ಬರಪ್ಪನತ ಒಂದು ಅಲ್ಲಿಗೆ ಬಂಜಿ ಬೇನೆ ಮಾಡು ಅಳ್ತೊಲೆಗೆ ನಮ್ಮ ದನಿ
ಇಲ್ಲೇ ಅಲ್ಲ ಒಂಜಿ ಸೀಂಟ್ ತಿನ್ನೋನುಂಡು ಸೀಂಟ್ ತಿನ್ನೋನು ಒಂಜಿ ಹತ್ತು ರಡ್ನೆದಂದೆ ಮುಳ್ಪದಲೆ ಒಂಜಿ ಚಿತ್ರ ವಿಚಿತ್ರ ಉಂಡು ಗೊತ್ತಾ ಮೊನ್ನ ತಿಂದಿರ್ಲಾಂಡ್ ನಾರೇಗ ಊರು ತುಂಬ ಇಂದಿಲಾಂಡ್ ಏನಾಯ್ತು ಏನಾತಿ ಮೊಲೊಂಜಿ ತಿಂದಿರ್ಲ ಮೊಬೈಲ್ ಕುಟ್ಟೋನುಂಡು ಗೈಸ್ ಯಾನಿ ತಿಲ್ಲಗೆ ಬತ್ತೆ ಏನು ಬನ್ನಾಗ ಮಾತ್ರ ವೀಡಿಯೋ ಮನ್ಪೊಡು ನಿಂತನ ಬಟ್ ಆಯ್ನ ಇಜ್ಜಿ ಚೂರು ಚೂರು ವೀಡಿಯೋ ಮಂತೆ ಒಂಜಿ 4 ನಿಮಿಷ ಅವಧಾನ ಆತೆ ಆತ ಅಂಚ ಚೂರು ಚೂರು ವೀಡಿಯೋ ಮಂತೆ ಆತೆ ಇನ್ನು ಆತಿನ ಪಾಡು ಬೊಕ್ಕ ಓಮರ ನೀರೋ ಕಮೆಂಟ್ ಬಂದಿತ್ತಿರು 4 ನಿಮಿಷ 5 ನಿಮಿಷ ಯಾರು ಜಾಸ್ತಿ ಬಡ್ಚಿಂದು ಅಂಚ ಕೆಲವೊಂಜಿ ಚೂರು ಜಾಸ್ತಿ ಇಪ್ಪು ಚೂರು ಅಡ್ಜಸ್ಟ್ ಮಂತಲ್ನೆ ಒಂದು 4 ನಿಮಿಷ ಆಯ್ತು ನಿಕ್ಲು ಪನ್ನೆರಲ್ಲ ಕಮ್ಮಿ ಉಂಡು ಅಂಚ ತಾಲ ಸುಮಾರು ದಿನ ಆದಿತ್ತುಂಡು ಲಾಗ್ ಮನ್ಪಂದೆ ಅಂಚ ಏನೊಂಜಿ ನೀವು ಲಾಗ್ ಮಂತ್ನ ಅಂಚ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಇನ್ನಿತ ವೀಡಿಯೋನು ಇಡೆಗೇನು ಮಂತು ಅಂತಲೇ ಓಕೆ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತೆರೆಗ್ಲಾ.